ಪರಶುರಾಮನ ಕುಡರೆಡು ಬೆಳಗಿನ ಕಡಲ ಬರಿತ ಈ ಪುಣ್ಯದ ಮಣ್ಣಡು ಬೆಳಗೊಂದಿಪ್ಪುನ ಕಾರಂಬಡದಪ್ಪೆ ಮಹಮ್ಮಾಯಿನ ಚರಿತ್ರೆನು ತುಂಡುಂದಾಂಡ ಸುಮಾರು 800 ವರ್ಷದ ಪಿರಾಕಡು ಸಂಪುದ ಗಾಳಿ ಪಕ್ಕಿಲೆನ ಚಿಲಿಪಿಲಿ ಮುರುಗೊಲೆನ ಅಜಾಜನಕೇನೊಂದಿತ್ತಿನ ಆ ಕಾಲಘಟ್ಟಡು ದೈವ ಭಕ್ತಿ ಆಯಿನ ಮಾಲಿಂಗ ಗುರು ಊರ ಜನಕ್ಲೆ ಬೇನೆ ಬೆಸರನ್ನು ಕಳೆವರೆಗೆ ಬೋಡಾದ ಪ್ರತಿ ಸಂಕ್ರಾಂತಿ ದಾನಿ ಕಾಪು ಹಳೇಕೋಟೆ ಮಾರಿಯಮ್ಮನ ತಲುಕು ಪೋದು ಪೂಜೆ ಸಂದಾದ ಮುಗುರು ಮಲ್ಲಿಗೆಡು ಐತಾತಿನ ಅಪ್ಪೆಡ ನಟ್ಟುನ ಕ್ರಮ ಇತ್ತಂಡು. ಅಂಚಿಪ್ಪುನಗ ಒಂಜಿ ದಿನ ಕಾಪುಗು ಪೋಪಿನ ಅರ್ಧ ಸಾದಿಡೆ ಪೋವೊಂದಿತ್ತಿನ ಎರುತ ಗಾಡಿ ಹಾಳಾಪುಂಡು. ಅಪ್ಪೆನ ಸುಗಿಪುಗು ವಾ ವಿಘ್ನಲ ಬರ್ರ ಬಲ್ಲಿ ಪನ್ಪಿನ ಉರುಟು ಅಪ್ಪೆನ ಸನ್ನಿಧಾನಗು ಪಜ್ಜೆ ದಿಂಡಲ ಅಪ್ಪೆನ ಚಾಕಿರಿದಾರು ಪೂಜೆ ಕರಿತದು ಇಲ್ಲ ತಾದಿ ಪತ್ತು ದಿಪ್ಪುವೇರು. ಬತ್ತಿನ ಮಾಲಿಂಗ ಗುರುಗು ಅಪ್ಪೆನ ಅಭಯದ ಪುರ್ಪ ಕುಂಕುಮ ದಾಂತೆ ಪೋಪುಂಡು. ಕಣ್ಣ ಬರಿಟು ಜತ್ತಿನ ಕಣ್ಣ ನೀರನ್ನು ಪತ್ತೊಂದು ಇಲ್ಲ ತಾದಿ ಪತ್ತಿನ ಮಾಲಿಂಗ ಗುರುಗು ಮತಿ ತತ್ತಿಲೆ ಕಾಪಿನ ಆ ಘಳಿಗೆಡು ಮೋನೆಗ್ ನೀರ ಪನಿತಾಗೊಂಡು ಅಪ್ಪೆನ ನಿಜರೂಪ ತೋಜುಂಡು. ನಿಜರೂಪ ತೂದು ನಾಲೈ ಕಟಿಲೆ ಕಾಯಿನ ಮಾಲಿಂಗ ಗುರುಕು ಅಪ್ಪೆ ಅಂಬಡೆ ಬೊಕ್ಕ ನೀರನ್ನು ಕೊರ್ದು ಇಲ್ಲ ತಾದಿ ಪತ್ತರೆ ಅಣು ಕೊರ್ಪೆರು. ಇಲ್ಲ ಬತ್ತು ತುಯ್ನ ಮಾಲಿಂಗ ಗುರುಕುಲೆನ ಚಾವಡಿಡು ತುಡರು ಬೆಲಗುದಿಪ್ಪುಂಡು, ಪೂ ಅರಲುದಿಪ್ಪುಂಡು. ಕೊರಿನ ಪುರ್ಸದನು ದೇವರೆ ಮಟ್ಟೆಲಡು ದೀವಡು ಪನ್ಪಿನ ಅಸರೀರವಾನಿ ಕೆಬಿತ ಪೂಕು ನಾಟುಂಡು. ಆನಿ ಮಾಲಿಂಗ ಗುರುನ ಕನಕ ಮನ ಕೊರ್ದು ಅಪ್ಪೆ ಈ ಜಾಗೆಡು ಬಲತ ಉಂಗುಸ್ತದಿದು ನೆಲೆ ಆಪೇರು. ಆ ನಿರ್ದಿಂಚ ಈ ಜಾಗೆ ಕಾರಂಬಡೆ ಪನ್ಪಿನ ಪುದರಡು ಮೆರೆಯುಂಡು. ಅವ್ವೇತೋ ಕಡಲದಂಚಿನ ಕಷ್ಟೊಲೆನು ಪತ್ತೊಂದು ಬರ್ಪುಂಡು ಸಾರಾ ಸಾರಾ ಭಕ್ತರೆ ದಂಡು. ಬತ್ತಿನ ಕಷ್ಟೊಲೆನು ಕಾಯ ಬುಡ್ದು ಮಾಯ ಸೇರುನ್ನ ತುಳುವನಾಡದ ಚಿತ್ತೊಲಾಯ್ನ ರಕ್ತೇಶ್ವರಿ ಗುಳಿಗೆ ಮಹಮ್ಮಾಯಿ ಗುಳಿಗೆ ಕಾಲಭೈರವೆ ಕಲ್ಲುಟ್ಟಿ ಪಂಜುರ್ಲಿ ಧೂಮಾವತಿ ಬಂಟೆ ಮಾಡಕೊರತಿ ಕುಪ್ಪೆಟ್ಟು ಪಂಜುರ್ಲಿ ಮಂತ್ರದೇವತೆ ಸತ್ಯದೇವತೆ ಸಂಕಲೆ ಗುಳಿಗೆ ರಾಹುಗುಳಿಗೆ ಕೊರಗಜ್ಜನ ಒತ್ತಟ್ಟಡು ಮಾಯಕೊದ ಗರ್ಭಗು ಪಾಡೊಂದು ತಿಕ್ಕೊಂಡು ಅಭಯದ ಪೂರ್ಪ ಈ ಪುಣ್ಯದ ಮಣ್ಣಡು. ಅಂಚೆತ್ತಿನ ಅಪ್ಪೆ ಈ ಪಂಚವರ್ಣದ ಪಂಚೋಡಿ ಮಣ್ಣಡು ನಿಜರೂಪಡು ನಿತ್ಯ ಮೆರೆವೊಂದುಲ್ಲೇರು. ಪರಂಪರೆನು ಒರಿತೊಂದು ನಿಸರ್ಗದತ್ತವಾದ ಶಿಲೆಗೆ ಕಲೆ ಕೂಡಾವನ ಗಳಿಗೆ ಮುಟ್ಟಾತಂಡು. ಅಂಚಿತ್ತಿನ ಕಾಣಿಕ ದಿಂಜಿನ ಅಪ್ಪೆನ ಪೊರ್ಲ ರೂಪ ತೂವರೆ ಬಲೆ. ಪತ್ತಪ್ಪೆ ಜೋಕುಲು ಒಂಜಾದು ಪತ್ತು ಬಿರಲನು ಜೋಡ್ಯಾದು ನಟ್ಟೊನುಗ ಸ್ವಾಮಿ ಅಪ್ಪೆ ಮಹಮ್ಮಾಯಡ.